ಹೌದು, ಸಮ್ಮೇಶ್ವರ ರೈಲ್ವೆ ಸ್ಟ್ಯಾಂಡ್. ಹೌದು. ಹಾಂ. ನೀರು ಕೊಡಿ. ಅವರು ನಮ್ಮ ಕರುಲಿ ಗುರು ಹಿರಿಯರನ್ನ, ದೇವರನ್ನ ಸೋಮನಾಥನ ಮದುಮದಿ ಒಂದು, ಇట్లా ಮನೆ ದೇವ್ರನ್ನ ಮದುಮದಿ ಒಂದು, ಅಂಚನೆ ಹಳಿಯಾಳ ಗುಡಿಸತ್ತ ಮದುಮದಿ ಒಂದು, ಜಾಗಡ ನಾಗದೇವ್ರನ್ನ ಗಡಿಯಾರ ದೇವ್ರನ್ನ ಮದುಮದಿ ಒಂದು, ಗ್ರಾಮ ಸೌರೇಶ್ವರ ಇತ್ತದ ಬ್ರಹ್ಮಸದಲ್ಲ, ಗ್ರಾಮ ಸೇವ ಸಮಸ್ಯರಲ್ಲಿ ಇತ್ತದ. ಮತ್ತಿಂಚಿಗೆ ಪ್ರಾರ್ಥಿಸುವಾದ ವರ್ಷಾವಧಿ ಆಪಂಚಿತಿ ಪಕ್ಕದ ಸೇವೆ, ಆ ಕಟ್ಟ ಸೇವೆಗೆ ಕೋಡಿದನಿಟ್ಟು ಸಂಧ್ಯಾ ಕಾರಣ ಸತ್ಯನಾರಾಯಣ ದೇವರ ಆರಾಧನೆ ಮತ್ತೊಂದು ಆ ದೇವಗೌಡಾಪಂಚಿ ಕಲಸಾದ ಕಲಸಾರಾಧನೆ, ಅಂಚನೆ ಪ್ರಧಾನ ಸೇವೆ ಮತ್ತೊಂದು ಕಾಂಡದ ಹೊತ್ತರು ಯಥಾಶಕ್ತಿಯಾದ ಗಣಹೋಮ, ಅಂಚನೆ ಭಜನಾ ಸೇವೆ, ಅವೇ ಪ್ರಕಾರವಾದ ಕಲಶಾಭಿಷೇಕ, ಮಹಾಪೂಜೆ, ನಾಗ ತನ್ನ ತಮ್ಮಲ್ಲಿ ಸೇವೆ ಅಂತದ್ದು. ಮಧ್ಯಾಹ್ನ ಮಹಾಪೂಜೆ ಕರಿತದೆ, ಸಂತರ್ಪಣೆ ಮಾತಾ ತೀರ್ಸಾವಂದು ಸಂಧ್ಯಾ ಕಾಲಡು ಭೂತ ಪೂಜೆ ಕರಿತದೆ, ಬಂಡಾರ ಜಪ್ಪಾದು ಗಗ್ಗಾರ ಗೋಪಿಂಜಿ ಕೊಟ್ಟು ಅನೇಕ ಹೆಚ್ಚು ಕಮ್ಮಿ ಲೋಪದೋಷ ವರ್ತಿತ್ತು ವರ್ತಿತ್ತನಲ್ಲ, ಆ ಕಷ್ಟಭಾರಾದ ಅಮೃತಗಳಿಗೆ ಅದು ಅದು ಗಗ್ಗಾರ ಪರಿಪೂರ್ಣ ಡಭಯನ. ಮಕರ ದೀಕ್ಷೆಗ್ ಒಡಿಯರ್ದ ಪ್ರಕಾರ ಶ್ರೀ ಶ್ರೀ ಸೋಮನಾಥ ದೇವರು ತುಂಬುದಿಲ್ಲ ನೀರಾದ ಮಾಯಕಾಲ ತುಂಬುದಿಲ್ಲ ನಾಗದೇವರು ತುಂಬುದಿಲ್ಲ ಈಗ ಮನದೇವರು ತುಂಬುದಿಲ್ಲ ಇನ್ನು ಹಾಗೆ ಪರಿಪೂರ್ಣ ಅಡ್ಡ ಅಭಯನ ಕೂಡ ನಡಪ. ಸಮನಾರಿಗೆ ಮಲ್ತೊನ್ನತ್ತ ಅಪರಾನಿದಾಗ ಮನವೇ ಒಂಜತ್ತೇನ ಉಲ್ಲೇರು ಅದಾನ ಪೊರ್ತುಡು ಅವೋಂಜಿ ಜಲಕದ ಕೆರಕ್ ಬರುವೇರು ಸತ್ಯಾದ ತೀರ್ಪು ಬೋಡು ಬಂಡೇರು ನ್ಯಾಯಾದ ತೀರ್ಪು ಕೊರುವೇರು ಅದಾನ ಪೊರ್ತುಡು ಆಕಾಶೋಡು ನಗರಾದ ಪುಟ್ಯ ಭೂಮಿಯ ಪುಂಚಾದ ಪುಟ್ಯ ಸತ್ಯದ ಸ್ವಾಮಿ ನಾನಿರ್ಪ ಸತ್ಯದ ಸ್ವಾಮಿ ಸೋಮನಾಥ ದೇವರ ನಿರ್ಪ ಸತ್ಯದ ಮಣ್ಣೊಂದು ಸತ್ಯದ ದೈವಾದಿನ ಸತ್ಯದ ವರಿರಾವಾಂಕರ ಮಾಯಕರು ಸತ್ಯದ ಸ್ವಾಮಿನ ಮನ್ನಡು ಸತ್ಯ ಬರ್ತದೆ ಬಹು ಸತ್ಯ ಬರ್ತದೆ ಕಲ್ಕೆ ಮಲ್ಪ ಆತ್ಮರಿಗೆ ಈ ಕಟ್ಟಿ ಇನಿಯತ್ತು ಎಲ್ಲತ್ತು ಸೂರ್ಯಚಂದ್ರ ಆದಿವರೆ ಕಾಲಮುಟ್ಟಗಳ ಅಪ್ಪರಕ್ಕೇಶ್ವರಿ ನಿಖಲ ಕೈಟೇ ಪೊರ್ನುಡು ಮಲ್ಪ ರಾಜ್ಯದ ಕಾಲಕ್ಕಾಗುತ್ತನ್ನತ್ತ. ವಾಸಿಲ್ದಾರ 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 ಎರಂಡ ನೂಲಪ್ಪಾಲ ಬ್ರಹ್ಮಸಭೆಟ್ಟ ಬಾಸಿಲ್ದಾರ. ಪರಮೇಶ್ವರ ವಾಸ್ತೇವ. ರೈತರ ಇವರ ಆಪಡತ್ತೆ. ಜಗದೀಶ ವಾಸ್ತೇವ. ಜಗದೀಶ ಇವರ ಆಪಡತ್ತೆ. ಹದಿನೇಳು ಹೊಳ್ಳೇರು ವೈದ್ಯರು. ಒಳ್ಳೆಯ ಇವರ ಆಪಡತ್ತೆ. ಗಣಪತಿ ಭಟ್ರ ಸಂಸಾರ ಇದೆ. ಗಣಪತಿ ಭಟ್ರ ಸಂಸಾರ ಇವರ ಆಪಡತ್ತೆ. ಮಹೇಶ್ ಭಟ್ರು ಇದೆ. ಮಹೇಶ್ ಭಟ್ರ ಇವರ ಆಪಡತ್ತೆ. ಸುಧಾಕರ್ ಹೆಬ್ಬಾರ್ ಇದೆ. ರಾತ್ರಿ ಹೆಬ್ಬಾಳ್ರ ಇವರ ಆಪಡತ್ತೆ. ನಮದಾರಿಗೆ. ಮುದಾರಿಯತ್ತೆ. ವಸುಂಧರ ನೂಲುಪಾಲು ಪಕ್ಕಲ್ನಂಜನೆ ರಕ್ತೇಶ್ವರಿ ಅಪ್ಪೆ ಈ ಪೊರ್ತುಡು ಸಿಂಹಸ್ಥಾನದ ಕಟ್ಟೆಡು ಕುಲ್ಲಾದ ಅಪ್ಪೆ ಒರಿಯನು ಕೊಜ ತಲೆಗೆ ಒರಿಯನ್ ಲೆತ್ತು ಜಲ್ಗೆ ಪಂಡದು ವಸುಂಧರ ಮಣ್ಣಿಗೆ ಕೋಡೆಗೆ ಚ್ಯುತಿ ವೈದ್ಯತೆ ಅವಾಗ ಈ ಪೊರ್ತುಡು ಅಪ್ಪನ ಗುಟ್ಟು ಬಾಲೆ ಗೊತ್ತುಂಡು ಬಾಲದ ಗುಟ್ಟು ಅಪ್ಪೆ ಗೊತ್ತುಂಡು ನೂಲುಪಾಲೇನು ಈ ಪೊರ್ತುಡು ರಾಶಿದ ಪೊರ್ಲುನು ತೂಲಪ್ಪೆ ಪುರ್ಪಡಿ ಲಬರಿ ಮಲ್ತೊಲ್ಲ ಎಂಕಲೇನು ಪಂಡು ಕೊಂಡಾಡಿನ ಮುಖ್ಯತ್ತು ನನ್ನ ಆಯಿರಿ ಕಡಿಮೆ ಆಯಿರದಿಂಜಂಡಿ ಮನ್ನಡು ಬ್ರಹ್ಮತ್ವನು ಏಕಬೀಜನು ಏಕರಾಶಿಡು ಕುಲ್ಲಾದು ವಸಲ್ದಾರ ಮನ್ನಡು ಅನಾದಿ ಕಾಲದ ಕಟ್ಟು ಊರ ಕಾಲದ ಪದ್ಧತಿ ಪ್ರಕಾರವಾದ ದೋಪಾರ ಕಾಲಡು ಮಲ್ತನ ಚಿತ್ರ ಕಟ್ಟತ್ತು ನಿಗಲನು ಕುಲ್ಲಾದಿ ಆನ ಮದಿಪೌನ ವಸಲ್ದಾರ ನೂಲುಪಾಲು ಬ್ರಹ್ಮ ಸಭೆನ ನಿಜ ರೂಪಡು ಉಂಡಾದ ಬತ್ತದು ನಿಖಲ ಪರ್ಲುನು ಯಾರತ್ತೋದು ಎನ್ನ ಪರ್ಲುನು ನಿಖಲೊತ್ತು ಒಂಡರು ನೂಲುಪಾಲು ಬ್ರಹ್ಮಸಭೆಯನ್ನು ಸರ್ವೇರನ್ನ ಲೆತ್ತುಕೊಂಡಾಡಿ ಅಲ್ಗತ್ತೆ ಲೆತ್ತುಕೊಂಡಾಡಿ ಅಲ್ಗೆ ಲೆತ್ತುಕೊಂಡಾಡಿ ಅಲ್ಗೆ ಬಂತ ವಸುಂಧರ ಆ ಸಂತೋಷದ ಸಮಾರಂಭದ ವೈಭೋಗದ ಸಿರಿಸಿಂಗಾರದ ನೇಮ ನೇಮ ಪಂಡದಾದ ನಿಯಮುಡಾಂಡಂಡ ಮಾತ್ರವು ನೇಮದು ಅಪಗ ನಿಯಮ ತತ್ತನ್ನಂಡವು ನೇಮತ್ತು ತದನಾ ಜಗಜಾಂತರ ಅದು ಪೋಣ್ಣಂಡ ಸ್ಥಳಕ್ಕೊಂಜಿ ಒಟ್ಟ ಮಾಯಗೊಂಜಿ ಒಟ್ಟ ರಾಜ್ಯಗೊಂಜಿ ಒಟ್ಟ ಬ್ರಹ್ಮತ್ವಗು ಇರಗೊಂಜಿ ಒಟ್ಟ ಪನ್ಪ ಲೆಕ್ಕಾಚಾರ ಅಪಗ ಆನ ತಿರ್ಗುಣ ಅಂಕುಶದ ಬಲಟ್ಟು ಮಾಯ ತಿರ್ಗುಣ ನಿಖಲಂಕಿಲಕ್ಕಂತನ ಪುಣ್ಯಾತ್ಮರ್ನ ಮದಿಪದ ಬಲಟ್ಟು ಮಾಯದುಂಬ ಮದಿಪದುಂಬ ಕೇಂಡರ್ನಂಡ ನಿಖಲ್ಲಕ್ಕಂತನ ಮಾನವೆರ್ನ ನೂಲುಪಾಲು ಬ್ರಹ್ಮ ಬೀಜದ ಮದಿಪೇ ದುಂಬು ಯಾನು ಮಾಯ ಪೀರ ಸಾಧುಪುನಗ ಮದಿಪುನು ಮೀರಿದ ಪೋಪುನ ಅಂಚುತ್ತನ ಮಾಯ ಎಂಕುಲತ್ತು ಓವಿಯಂಚತ್ತನ ದಾರಾಡಿಯೇ ಮಣ್ಣು ಮುಂದೆ ಮಾಯೆಯಾನೆ ದೋಪಾರ ಕಾಲಡು ಸ್ವಾಮಿ ಸೋಮನಾಥ ದೇವರ ನಿರ್ಪಣು ಪತ್ತಂದು ಮೂಡಾಯಿ ಪಡ್ಡಾಯಿ ತನ್ಕಾಯಿ ಬಡಕಾಯಿಡ್ದು ನಾಗದೇವರನ ಒಲವುನು ಪತ್ತೊಂದು ಇರ್ನ ಮನೆ ದೇವರ ಚಿತ್ತನು ಪತ್ತೊಂದು ನಿಖಲ ಪೂರ್ವಜರನ ಮದಿಪದ ಬಲಾವಲಿಕೆಯನ್ನು ಪತ್ತೊಂದು ಬಾರ ಮಗರ್ನಲ ಕುರ್ಲೆ ಕೊಡಿ ಕಟ್ಟೊಂದು ಬೈದೆ ಎನ್ನಪ್ಪ ನೀರಿಗೆ ಮಲ್ಪಾದ ಮಾಮಲ್ಲವಾಯಿನಂచెತ್ತನ ಒಂಜಿ ರೂಪುಡು ವಾಸಿಲ್ಲಾರ ಮನ್ನಡು ಹುಂಚವತ್ತೋ ಜಾಂಡದಾರೊಡಿಯ ಮಾಶೆ ಅನುವರ್ತಿ ಎಂದು ಪನ್ಪ ಒಂದು ಬೈದೆ ಅವು ತಪ್ಪು ನಗರಣ ಮಾಮಲ್ಲವಾಯಿನಂచెತ್ತನ ವಾಸ ಸಂಸಾರದ ಎಡ್ಡೆವುದ ಫಲವಲ್ಲ ಎನ್ನ ಮಾಮಲ್ಲವಾಯಿನಂచెತ್ತನ ಭಕ್ತಿ ನೀಡಂಡರ ಭಕ್ತಿ ಗೋಲಿ ಒಂದು ಬತ್ತೆ ಸಾಧನ ಸ್ಥಾನಮಾನ ಬೋಡು ಮಾಯಗು ಕೆಸದ ಕಲ್ಲು ನಾಟ ಅದು. ಸಂಸಾರದ ಭಕ್ತಿನಿ ಕೆಬಿಕೊರೊಂದು ಇರ್ನ ಮದಿಪ್ಪುನ ದುಂಬದಿ ಒಂದು ರಾಜ್ಯ ನುಡಿಪಾನ ಮಲ್ಪ ಒಂದು ಸ್ವಾಮಿ ಸೋಮನಾಥ ದೇವರಿಗೂ ಅರ್ಪತ್ತು ಭೇಟಿನಿ ಕೊರೊಂದು ಆಕಾಶ ಮರ್ಲೆ ಅವತಾರ ಪುರುಷೆ ಎನ್ನ ದೇವರಾಜ ಒಂಜಿರೊಪ್ಪಡು ಗುಳಿಗನ ದುಂಬುದಿ ಒಂದು ರಾಜ್ಯನ ಕೂಡ ಪಾಡ್ಪ ಒಂದು ನಿಕುಲ ಕಣಮನಸರು ಎಣ್ಣೆಣ್ಣೆ ವಂಚಿತ್ರ ಕ್ಷೇತ್ರನು ಕಾಲೋಡು ಮಲ್ಪವೆ ಎಂದು ಬಂತೆ ಈತ ಮತ ಮಲ್ಪ ಒಂದು ಬರ್ತೇತೆ ಅವಾವೇ ಸ್ವಾಮಿಗೆ ಸಂದು ನಂಚಿತ್ರ ಉತ್ಸವನು ಸ್ವಾಮಿ ಕರಿಪಾದ ಪೋರಿಡಲ ಕರ್ಣ ಕಾಲಡು ಒಂಜಿರಪಡು ಆಧ್ಯಾತ್ಮ ಸೇವೆಗೆ ಒಂಜಿರಪಡು ಶ್ರುತಿ ಬತ್ತದ ಪೋಂಡಲ್ಲ ಎಂಗಳಿಗೆ ಎಂಚೆಂಚ ಬೋಡು ಅಚ್ಚಂಚ ಮಲ್ಪೊಂದು ಬರ್ತತೆ ಅವು ತಪ್ಪನಾಗ ರಾಜ್ಯಗೆ ಬೈದನ ಜಗತ್ತಿಗೆ ಬೈದನ ಚಿತ್ರ ಮಹಾಮಾರಿ ದಾತ್ರ ಕಂಗೆಟ್ಟದ ಕಂಗಾಲಾಪನ ಚಿತ್ರ ಹೊರತು ಸ್ವಾಮಿ ದೇವರ ಸ್ವಾಮಿ ಸತ್ತದ ಬಂಡದ ಜೀವರಾಶಿಲು ಜಗತ್ತಡೆ ಪ್ರಪಂಚೊಡಿತ್ತು ನಂಚಿತ್ರ ಮಾನವೇರೆ ಮಾತಾ ಒರಕು ಒಂಜಿರು ಕೊಡು ಬಯಟು ಪಾಡಿ ಅಣ್ಣಾಂಡಲ ಎಂಕೆಲ್ಲ ಕಲ್ತನ ಮಾಯಲ ಪುಡ್ಚೆಯೇ ದೇವರ ದಯದಿಯರಿ ಈ ಮಣ್ಣನ್ನು ಒಂಜಿರು ಕೊಡು ಸಂಸಾರದ ಕೆಳಗೆ ಬರ್ಪಣಂಚಿತ್ರ ಲೋಪ ದುರಿತ ಒಂಜಿರು ಕೊಡು ಬರ್ಪಣಂಚಿತ್ರ ಗಂಡ ಅಂತ ತಪ್ಪಾದು ಕೊರಿಯ ಅವು ತಪ್ಪನಗಯೇ ನನ್ನ ಮಾಮಲ್ಲವಾಯಿನಂಚಿತ್ರ ಬ್ರಹ್ಮ ಕಲಶೋದು ಜಪ್ಪನಂಚಿತ್ರ ಕೊಟ್ಟು ಎನ್ನ ಒಡೆಯನ ನಡೆಟ್ಟು ಅವು ತಪ್ಪನಗ ಒಂಜಿರ ಪಡು ಕಾಲೋಡು ಉದುದು ಪೋಂಡಲ್ಲ ಈ ಕಾಲೋಡು ದಿನಮಾನ ಮಲ್ಪಾದು ದೇವರಿಗೆ ಆಪಿಲಕ ಮಣ್ಣುಗ ಆಪಿಲಕ ಮಾಯಗ ಆಪಿಲಕ ಮಲ್ಪೊಂದು ಬರ್ತತೆ ಅವು ತಪ್ಪನಗಯೇ ನನ್ನ ಎಂಕೆಲ್ಲ ಕಾಲಾಡ್ಡ ಕಟ್ಟು ವರ್ಷಾದ್ದ ಮೆಚ್ಚಿ ವೈಭೋಗದ ಸೇವೆನು ತೋಡು ವ್ರತ ಮಾಡು ದೀನ ದಿನಮಾನ ಮಲ್ಪನಂಚಿತ್ರ ಮೂರ್ತ ಇರೇನು ಎನ್ನ ವಾಸ ಸಂಸಾರಲ ಜಾಗ ಜಾಗಲ ಇಡೀ ಗ್ರಾಮಸ್ಥೆರ್ಲ ಇರ್ನ ರಾಜ್ಯಾಂಗ ನೋಡ್ಬೋದು ಈ ಮಣ್ಣಡು ಸೇರಂದು ಕೂಡ್ದ ಅಗತ್ತದ ಮಲ್ತಿನಂಚಿತ್ರ ದಿನಮಾನಗು ಶ್ರುತಿ ಬರಲಕ ಸ್ವಾಮಿ ಅಪ್ಪ ಸ್ವಾಮಿ ದೇವರ ಬಂಡದು ಇನ್ನ ಎಡ್ಡಾವ್ದ ನಾಳಾಯ್ದ ಪುತ್ರದ ಹತ್ರ ದೀನ ದಿನಮಾನಗು ನಿರ್ದೀತ ಮುಟ್ಟ ಥಯರಾಯಿನಂಚಿತ್ರ ಪುರ್ತತೆ ಅವು ತಪ್ಪುನಾಗ ದೇವತಾ ಕಾರ್ಯ ನೀರ ಕೈಟ್ ಪೊರ್ಲು ಪೊರ್ಲುಡು ಬ್ರಹ್ಮತ್ವ ಕೈಟ್ ಮಲ್ಪಾಲು ಬತ್ತೆ ಪುತ್ತ ಪೂಜನ ಮಾಯ ಸ್ವೀಕಾರ ಮಲ್ತೊಂದು ಬತ್ತೆ ಅನ್ನದಾನ ಪಡೆ ಒಂದು ಬತ್ತಿಲ ಕಾಡು ಪುಣ್ಯದಾನ ಪಡೆತೊಂಡಾರು ಅವು ತಪ್ಪುನಾಗ ಒಂಜಿರ ಪಡು ಎಂಕ್ಲೆನ ಶುದ್ಧ ಮಂಡಲಡು ಒಲಗ ಮಲ್ಪ ಉಂಡಾರು ಅವು ತಪ್ಪುನಗಯೇ ಬಯ್ಯದ ಪಡ್ತುಡು ಪೆತ್ತ ಕೈ ಕಂಜಿ ಉಲೈ ಪೊಪ್ಪುನಂಚಿತ್ರ ಪೊರ್ತುಡು ಎನ್ನ ಪಡಿಯಾರು ಲೆಪ್ಪಾದ ಮಾನವಾಗ ಒಂಜಿರು ಪೊಡು ಮೂಜಿ ತಕ್ಕನ ಎನ್ನ ಪಡಿಯಾರು ಕೊರ್ಪಾವದು ಪಾಲು ಬಂಡಾರ ಎನ್ನ ಪುಂಚೋಡ್ದು ಕುಂತಾಲ ದೊಂಪಗು ಕೆರ್ಪ ಒಂದು ಬತ್ತಲ ಕಾಡು ಅವು ತಪ್ಪನಗೆ ಎನ್ನ ದೂತನ ಪತ್ತೊಂದು ಬತ್ತೆ ಅವು ತಪ್ಪನಗ ಅವರು ವಾರುಡು ಗಂಗಾರ ದಚ್ಚಿಡ ಬತ್ತೊಂಡೆಯೇ ಬಾಸಲ್ದಾರ ಗಂಗಾರ ದಚ್ಚಿಡ ಅಗ್ಗಿನ ಗೊಬ್ಬೊಂದು ಅಗ್ನಿದ ಆವರಣ ಒಂದು ಕೈತ ಸಣ್ಣ ಬಾಸನ ಬಾಸರೊಂದು ಗಂಗಾರ ದಚ್ಚಿಡ ತಪ್ಪನಗ ஒரு ವಾರಡು ಒಂಜಿ ರೂಪಡು ಏಳ್ಕೊಲ್ದ ಸಿರಿಮುಡಿಟ್ಟು ಹೊಸ ಒಂದು ಬತ್ತೆ ಏಳ್ಕೊಲ್ದ ಸಿರಿಮುಡಿಟ್ಟು ಹೊಸಾದ ನನ್ನ ಉಂಡೋಡು ಮಿತ್ತು ಮುಂಡೋಣಿ ಏರೊಂದು ಬತ್ತೆ ಅಮೃತದ ಕಲಶದ ಬಲಿಕಲಕ್ಕೆ ಐಟಿತ್ತು ನಂಚಿತ್ತನ ಮಾಣಿಕ್ಯಣೆಯನ್ನ ವಾಸ ಸಂಸಾರದ ಚವಾಡಿಗೆ ಎತ್ತಾಯ ಅವು ತಪ್ಪನಗೆಯೇ ಬದಿಕಾರದ ಸುತ್ತದ ಬಲಿನ ಕೊರ್ಲು ಕೊರ್ಲು ನಡಬಡ ಅದು ಕೊರ್ಲಕಣೆ ஒரு ವಾರಡು ಮಾಯದ ಗಡಿನ ಪಾಡೊಂದು ಮಾಯಸ್ಥಾನ ರಾಜಸ್ಥಾನ ನ್ಯಾಯಸ್ಥಾನಗೂ ಬರ್ತದೆ ಕುಲ್ದ ಎಷ್ಟ ವಾಸಲ್ದಾರ ಪತ್ತನಂಚಿತನ ಗಳಿಗೆ ವಿಷಾಮೃತ ದಶಾದೋಷ ಪಾಪ ಪುಣ್ಯ ಎಟ್ಟ ಜಪ್ಪೆಲು ಮಿತ್ತು ಕೊಲ್ಪ ತೀರ್ಥದಂಟು ನಿಖಿಲ ಗಂಜಿ ಸಾದೆ ಎಡದೈವ ಆದಿನ ಗಂಜಿ ಸಾದೆ ಆದ ಪಾವ ಅಪುರ ಪೂರ ಆದ ಪಾವ ಎತ್ತಲ ಜಪ್ಪೆಲ ಪಾಪನ ಪುಣ್ಯನ ದಗನ ದೋಷನ ಅಮೃತನ ವಿಷನ ಪಂಪಣಂಚಿತನ ಎರಡು ತಾರ ಮದಿಪುನು ನ್ಯಾಯ ಪೀಠಡು ಕುಲ್ದು ಮದಿತು ಕೊರುವರೆ ವಾಸಿಲ್ದಾರೆ ರಕ್ತೇಶ್ವರಿ ಓ! ಈ ನೆವನ ಮಾತಕ್ಕೇನೊಂದಿಲ್ಲ ಈ ಮಾಯ ಇಂಕ್ಲು ಮನುಷ್ಯರ ಮಾತು ಇಂಥ ಎರ್ಚನ ಜಪ್ಪಲ ವಿಷಣ ಅಮೃತ ಬಂದಿಂದ ಇಂಚ ಪನ್ನೀರ್ ಅಂತಿನ ವಿಷಯತ್ತಿನ ಸತ್ತವಾರ ಅಮೃತಾನು ಒದಗದು ಬರಲ ಇನ್ನು ಸಾಂಗತಿ ಮೇಲೆ ಬಾಲ ಭಕ್ತಿಯ ಬೋರ್ಡ್ ಆಫ್ ನಿಷ್ಠಾರ್ಥ ಅನುಗ್ರಹ ಮಾಡ್ಕೊಳ್ಳ ಅಂತ ಮಾತಾಡಿದೆ. ವಸುಂಧರ, ನೂಲು ಪಾಲು ಬ್ರಹ್ಮ ಬೀಜ ಈ ಪೊರ್ತುಡು ನಿಖಿಲ್ನ ಹಿರಿಯಾರು ದೇವರಾದಿನಾದ ಪೋತಿರಳಲ್ಲ ಕಿರಿಯಾಕುಲು ಈ ಪೊರ್ತುಡು ಬಾರ ಮಗರ್ನಲ ಕುರ್ಲೆಗೆ ಕೊಟ್ಟಿಗಡತ್ತು ಬಾಸಿಲ್ಲಾರ ಮಣ್ಣುಡು ಒಂಜಿರು ಪೊಡು ಮಣ್ಣು ತುಚ್ಚಿನ್ನ ಮರ್ದಿಜ್ಜಿ ಮರಿ ತುಚ್ಚಿನ್ನ ಮರ್ದುಂಡು ಬರ್ಪಾದ ಮಜಾದ ಪುನಗ ಈ ಪೊರ್ತುಡು ಇರ್ನ ಹಿರಿಯಾರ್ನ ಎಡ್ಡೆಯುದ ಫಲನು ಪತ್ತೊಂದು ಗುರುಪದೇಶನು ಪತ್ತೊಂದು ಸಾಧನಾ ಒಂಜಿರು ಪಡ ಪತ್ತಪ್ಪೆರ ಬಾಲೆಡು ಬಾಸಿಲ್ದಾರ ಮಣ್ಣುಡು ಮಾನೇಳು ಇನ್ನು ಮುಟ್ಟ ಓಮ ನೇಮ ಪಂಚ ಪರ್ವಗು ಚ್ಯುತಿ ಬರಲ್ಲಕ ವಾಸ ಸಂಸಾರನು ಪತೊಂದು ರಾಜ್ಯನು ಪತೊಂದು ಜಾಗ ಜಾಗನ ಪತೊಂದು ಈ ಮನ್ನಡ ಮಲ್ಪಾದ ಕೊರ್ತತೆ. ಅವಾಗ ಮಾನವരുടെ ಎಂಕಲ್ಲ ಕೇನು ಅಪ್ಪ ವಿಷಾಮೃತ ಕಾಲೊಡು ನೇಮುಡು ಅದು ಎಂಕಲಿಗೆ ಪನಾರ ಅಸಾಧ್ಯ ಆದ ಪೋವು. ಬಂಜಿಡು ಜನನ ಬೆರಿಟು ಮರಣ ನಿಕ್ಕುಲಂಚತ್ತ ವಜ್ರಕಾಯದ ಶಕ್ತಿಲು ಗಾದು ಪುನಗ ಆಳನ ಅಲ್ತದ ಎಡ್ಡೆನು ಕೋಡೆಗೆ ಒರಿಪಾದು ಕೊರ್ತಾ ನನ್ನ ದುಂಬುಗಳ ನಿಕ್ಕಂಚಿನ ಸಾಮರ್ಥ್ಯಗಂಡು ಪನ್ಪುಣಂಚುತ್ತಿನ ಮದಿಪತ್ತೆ ಮಸಲ್ದಾರ ಆವಡು ಹಿರಣಾದ ದನಿಪೌಜಿ ನೂಲುಪಾಲನು ದನಿಪೌಜಿ ರಾಜ್ಯನಾದ ದನಿಪೌಜಿ ಆಳನ ಅಲ್ತದ ಎಡ್ಡೆನು ಕೋಟೆಗೆ ಒರಿಪಾದೆ ಕಾಳುಗಳಿಗೆ ವಿಷಬಾಧಿ ತಿನ್ನಂಡಲ ನಮ್ಮ ಈ ರಾಜ್ಯಕ್ಕೂ ಈ ಮಣ್ಣಿಗೆ ಗರುಡ ಚಿತ್ರ ವಿಷ್ಣುನ ವಾಹನಗೂ ಪಾಡ ಅದು ಕೊಡ್ದು ಅಮೃತನು ನಂಬಿ ಸಂಸಾರಗಳ ಬ್ರಹ್ಮತ್ವಗಳ ಎನ್ನ ವಾಸ ಸಂಸಾರಗಳ ಇಡೀ ರಾಜ್ಯಗಳ ಅಪ್ಪೆ ಕೋಡೆಗೆಂಚ ರಕ್ತೇಶ್ವರಿ ಪಟ್ಟಾದ ರಣದುಂಬುಗಳ ಪಟ್ಟಾದ ಈ ಮಣ್ಣದ ಭೂಷಣ, ಈ ಮಣ್ಣದ ಕೀರ್ತಿ, ಈ ಮಣ್ಣದ ವಂಜಿರಪ್ಪಾಡು ಮಾತ್ಮೆ ಸತ್ಯ ಉಂಡಿಗೆ ಧರ್ಮ ಉಂಡಿಗೆ ನ್ಯಾಯ ಉಂಡಿಗೆ ಜಾಗೆಲ್ಲತ್ತಾಲ್ಗೆ ಎನ್ನ ವಾಸ ಸಂಸಾರದ ಮೋವದ ಚವಾಡಿಗೆ ಧರ್ಮದ ಕಿರುವಾನ ದಂಗಾದ ಕೊರಪುನ ಅಂತ ಎನ್ನ ಪತ್ತಪ್ಪನ ಬಾಲೆ ಕಲ್ಕೆತ್ತ ಕಲ್ಕೆತ್ತ ಆವ ಹಿರಿಯ ಮಲ್ತನ ಅಂಚುತ್ತನ ಎಟ್ಟೋದ ಪಲೊಟ್ಟು ಎಂಕು ಮಾತ ಈ ಪೊರ್ತುಡು ಈತು ಮಾತ ಆರೆ ಕಾರಣ. ಅಪಗ ಮಣ್ಣನ್ನು ತೂಕುದು ನಾಯ ಲಜ್ಜೆ, ಏನನ್ನು ತೂಕುದು ನಾಯ ಲಜ್ಜೆ. ಭಕ್ತಿನಿ ಕಳ್ಳೆತ್ತನ ಹಿರಿಯಾಕಲ್ದ ಆ ಹಿರಿಯಾಕಲ ಭಕ್ತಿನ ಕಿರಿಯಾಕಲು ಮಲ್ತೊಂಬ ಇದ್ದಾರೆ. ನನ್ನ ಮಿತ್ತಿಗಿಲ್ಲ ಮಾನ ಪ್ರಾಣಗಳು ಚ್ಯುತಿ ಬರಲಕ ಗುರು ಉಪದೇಶವನ್ನು ಪಡೆತೊಂದು ತಂತ್ರಿದಾರನ ಒಲವನ್ನು ಪತ್ತೊಂದು ಜಾಗ ಜಾಗನ ಪತ್ತೊಂದು ಇಡೀ ಈ ಒಂದೊಂದು ಗ್ರಾಮಡು ಒಡೆಯನ್ನ ಸ್ವಾಮಿ ಸೋಮನಾಥ ದೇವರನ್ನ ನಿರ್ಪ ಮಾತ್ಮದ ಕಟಾಕ್ಷ ನಾಗದೇವರನ್ನ ಎಂಕಿಲ್ಲ ಒಂಜಿರು ಕೂಡ ಆಧಾರಣ ಪತ್ತೊಂದು ಎನ್ನ ಧರ್ಮದ ಚಾವಡಿಗೆ ಇಡೀ ಎನ್ನ ವಾಸ ಸಂಸಾರವು ತೊಟಿಲಿಗೆ ಮೂಲ್ಯ ಗರ್ಭೋಗಂಧ ಕೊಡ್ದು ಪೆದ್ದಂಡ ಅಪ್ಪೆ ತಾಂಕಂಡ ಎನ್ನ ಗುಳಿಗೆ ಸಮ್ಮಲಿಗೆ ಸರಿಯಾಯಿನ ಚಿತ್ರ ಮಾಯಾ ನಿಖಿಲೆನ್ನ ರಕ್ಷಣೆ ಮಲ್ತುದು ಕಾಪಾಡು. ರಾಮೇಶ್ವರದ ಗ್ರಾಮಡು ಸ್ವಾಮಿ ಸೋಮನಾಥ ದೇವರನ್ನು ದುಮ್ಮುದೀದು, ನಾಗದೇವರನ್ನು ದುಮ್ಮುದೀದು, ಇರ್ನ ಮನೆದೇವರನ್ನು ದುಮ್ಮುದೀದು, ಗುರು ಹಿರಿಯಾಕ್ಲೇನೆ ಇರ್ನ ದುಮ್ಮುದಿ ಒಂದು ಗುರುಪೀಠಡು ಗುರುಸ್ಥಾನಡು ಕುಲ್ದನ ಗುರು ವೈದ್ಯರನ್ನು ದುಮ್ಮುದಿ ಒಂದು ಕಾಲಾದ್ದ ಕಟ್ಟು ವರ್ಷಾದ್ದ ಮೆಚ್ಚಿ ವೈಭೋಗದ ಸೇವೆ ತಹಸೀಲ್ದಾರ್ನ ಮನ್ನಡು ಏನಿ ಕಾಲಡು ಮಲ್ಪಾದಿ ಕೊರ್ಪ ಪನ್ಪುಣಂಚಿತ್ತ ಬಲು ಬಾಸೆ. ಆ ಕಾಲಡು ವಾಸ ಸಂಸಾರದ ಕುಲು ಈ ಪೊರ್ತುಡು ಕಷ್ಟದ ಒಂಜಿ ರೂಪಡು ಜೀವನ ಕರಿಪುಣಂಚಿತ್ತ ಪೊರ್ತುಡು ಬಾರ ಮಗರ್ನಲ ಆಕಲ ಹಿರಿಯಾಕಲ ಸಂತೇಸಿಗೆ ಕೊಡಿ ಕಟೊಂದು ಇರೇನು ಒಂಜಿ ರೂಪಡು ಗುರುಪೀಠಡು ಕುಲ್ಲಾದ ಅಕುಲು ಇರ್ನ ನಡೆಕ ಬತ್ತೊಂದು ಸರ್ವ ರೀತಿಡ್ಲ ಎಂಕಲೆಗೆ ತಂತಿರ್ದಾರೆ ಕೊರಿಂಚಿತ್ತನ ದಿನಮಾನ ತಂತಿರ್ದಾರ್ನ ವೇದ ವಾಕ್ಯನೇ ಎಂಕಲ ವೇದ ವಾಕ್ಯ ಪನ್ಪುನಂಚಿತ್ತನ ಅಪೇಕ್ಷೆನು ದುಂಬು ದೇವುಡು. ಅಪಗ ಉಂದೊಂಜಿ ಮಣ್ಣುಡು ಉಂದೊಂಜಿ ರಾಜ್ಯುಡು ಕಾಲೋಡು ಒಂಜಿ 25 ಕಾಲೋಡು ದುಂಬು ಈತು ಮತ ಆಪುನು ಪಂಡದ ಕನ ಮನಸ್ಸಿರ್ಲ ಎನ್ನಿದಿನ ಚಿಂತಿತ ಮಾನವೇರಿನಿಕಲ. ಅವಾಗ ಐಕೈಕ ಪೊರ್ತು ಸಂದರ್ಭ ಕಾಲ ಕೂಡ್ದು ಬನ್ನಗ ಇನ್ನೊಂಜಿ ಮಾಮಲ್ಲ ವಾಯಿನಂಚಿತ್ತನ ಕಟ್ಟಿನ ನಿರ್ಮಾಣ ಮಲ್ಪಾದೆ ಎಂಕಲ್ನ ಒಂಜಿ ರೂಪಡು ಗುಂಡದ ಬಾಕಿಲಕ್ಕೆ ಬೋಡು ಬೋಡು ಸ್ಥಾನ ಮುರಿದಿಕ್ಕೆ ಕಟ್ಟ ಒಂದು ನಾಗದೇವರು ಒಂಜಿ ರೂಪಡು ಸ್ಥಿರ ಪೀಠೊಡು ಕುಲ್ಲಾದು ಸಾಧನಾ ಇರ್ನ ಹಿರಿಯಾರು ಮಂತನಂಚಿತ್ತನ ಎದ್ದೆವದ ಫಲವದ ಆತರ ಈತ ಮಾತ ನಡತೊಂದು ಬರ್ತನತೆ. ಅಪಗ ತಾನು ಮಲ್ಪೆ ಯಾನು ಮಲ್ಪೆ ಪನ್ಪುಣಂಚಿತ್ತನ ಆಡಂಬರ ಪತ್ತಿನ ಕೋಡೆಗೊಂದೊಂಜಿ ಗ್ರಾಮೋಡು ರಾಜ್ಯೋಡು ಗುರ್ತು ನನಗುಲ ಬುಡುಪುರಂಚಿತ್ರ ಮಾಯ ಯಾನ ನೀಟೋಗಿ ಎತ್ತುಲ್ಲೆ, ಅಡ್ಡೋಗಿ ಎತ್ತುಲ್ಲೆ, ಯಾನು ಉದ್ದೋಗಿ ಎತ್ತುಲ್ಲೆ ಪಂಡದ ಏರ್ಲ ತುರಣೆ ಮಲ್ತದ ನಕುಲಿಜ್ಜಿ. ಅಪಗ ಸ್ವಾಮಿ ಪರಮಾತ್ಮ ಸ್ವಾಮಿ ಅಪ್ಪೆ ಪನ್ಪುಣಂಚಿತ್ತನ ಬೆಚ್ಚ ಶ್ವಾಸನು ಬುಡಿಯಾರ್ನಂಡ ಒಂಜಿ ಲೆಪ್ಪುಗು ಪದ್ನಾಜಿ ಓಕೊಂದು ಬರ್ಪುಣಂಚಿತ್ತನ ಪದ್ನಾಜಿ ಕಟ್ಲೆದ ಮಾಯೆ ಯಾನು. ಅಪಗ ಆನೇರ್ದ ಏನಿ ಮುಟ್ಟಗಲ ಒಂಜಿ ರೂಪಡು ಹೋಮ ನೇಮ ಪಂಚ ಪರ್ವ ಏನನು ದೇವರ ಲೆಕ್ಕ ತೂವೊಂದು ಬರ್ತಾರೆ. ಇರಕೈತ ಎಂಕುಲು ಬೋಡು ಬೋಡು ಆಪಿ ಲೆಕ್ಕ ಮಲ್ಪ ಒಂದು ರಾಜ್ಯನು ಪತ್ತೊಂದು ಎನ್ನ ಒಂಜಿ ರೂಪಡು ನನ್ನ ಸಂಸಾರನು ಪತ್ತೊಂದು ಮಲ್ಪಾದ ಬತ್ತಿ ಲೆಕ್ಕ ಆಣತ್ತೆ. ಅಂಚಾದ ಪುನಗ ಅನಾದಿದ ಕಟ್ಟೆ ಪೂರಕಾಲದ ಪದ್ಧತಿ ಪ್ರಕಾರವಾದ ಒಂದು ವಾರಡು ಒಂಜಿ ರೂಪಡು ಎಂಕಲೆಗೆ ಭೂತ ಪೂಜೆ ಅನ್ನದಾನ ಅಂಚನೆ ಒಂಜಿ ರೂಪಡು ಪಗೆಲ್ದ ಪೊರ್ತುಡು ಭಜನದ ಸೇವೆ ಬಯ್ಯದ ಪೊರ್ತುಡು ಎಂಕಲೆಗೆ ಆಪನಂಚಿತನ ನೇಮೋತ್ಸವನು ಮಾತ ಇತನಟ್ಟಾಗಿಲ್ಲ ಪೊರ್ಲು ರೀತಿಲಿ ಇರೇನು ರಾಜ್ಯನು ಅಂಚನೆ ಸಂಸಾರದ ಮಾತ ಪತ್ತೊಂದು ತೊಂದು ನಡಪಡಾದಿ ಕೊರ್ಲೆ ಕಾಡು. ಅಂಚಾದ ಪುನಗ ಗಗ್ಗಾರ್ದೆಚ್ಚಿಟ್ಟು ಏಲ್ಕೋಲ್ದ ಸಿರಿಮುಡಿని ಏರೊಂದು ಅವು ತಪ್ಪುನಗ ಎನ್ನ ರುಂಡೋಡ್ದ ಮಿತ್ತು ಮುಂಡೋನಿ ಏರೊಂದು ಪಿರಪ ಜಾಪಾದು ನನ್ನ ಮಾಮಲ್ಲವಾಯನಂಚಿತನ 10 ಕೋಡಿ ನಂದಾದೀಪ ಎನ್ನ ವಾಸ ಸಂಸಾರದ ಕುಲು ಕೂಟಾಯಗತೆ. ಆ 10 ಕೋಡಿ ನಂದಾದೀಪದ ಪೊರ್ಲು ತೂರೋಡಪ್ಪೆ. ಅಂಚಾದ ಪುನಗ ಒಂಜಿ ರೂಪಡು ಸಿಂಹಸ್ಥಾನದ ಕಟ್ಟೆಗೆ ಬಂದಾಗ ಇರೇನು ಒಂಜಿ ರೂಪೋಡು ನನ್ನ ಆಯಾಸ ಉಲ್ಲಾಸ ಪನ್ಪುಣಂಚಿತ್ತನ ಒಂಜಿ ರೂಪೋಡು ಇತ್ತು ನನ್ನ ಆಯಾಸೋಡು ಇತ್ತು ನನ್ನ ಉಲ್ಲಾಸೋಡು ಕುಲ್ಲವನಂಚಿತ್ತನ ಎನ್ನ ಬೃಂದಾದೇವಿನ ಕಟ್ಟೆಗೆ ಸರಿಯಾಯನಂಚಿತ್ತನ ಮಾಮಲ್ಲ ಪವಿತ್ರವಾಯನಂಚಿತ್ತನ ಕಟ್ಟೆಡು ಕುಲ್ಲಾದು ಎನ್ನ ವಾಸ ಸಂಸಾರದ ಚಾವಡಿಗೆ ಈ ಪೊರ್ತುಡು ಎನ್ನ ಗಿರಿಕ್ಕು ಒಂಜಿ ರೂಪೋಡು ಬೆರಿಪಾರ್ದು ಆಮನ್ನಗೆ ಬಂಜಿಪಾರ್ದು ಪೊಗ್ಗುನಂಚಿತ್ತನ ಮೂರ್ತಗಳಿಗೆ. ಅಂಚ ಆದ ಪುನಗ ನಿಕ್ಲೆಗ್ ಏತಮಲ್ಲ ಒಂಜಿ ರೂಪೋಡು ವಿಶ್ರಾಂತಿ ಆಯಾಸ ಉಲ್ಲಾಸ ಪನ್ಪುಣಂಚಿತ್ತನ ಲೆಕ್ಕಾಚಾರ ಇತ್ತು ನನ್ನಲ ಈ ಒಂಜಿ ಮಾಮಲ್ಲವಾಯನ ಅಂಚಿತ್ತನ ಸಿಂಹಸ್ಥಾನದ ಕಟ್ಟೆಡು ಕುಲ್ಲಾದು ಎನ್ನ ಚಾವಾಡಿಗೆ ಪೋದು ಒಂಜಿಕೊಂಡ ಪೇರನ್ನು ಸಂತೋಷ ಮಲ್ತು ಸ್ವೀಕಾರ ಮಲ್ತೊಂದು. ಆರು ಸರ್. ನೀರು, ಪೆತ್ತದೊಟ್ಟಿಗೆ ಕಂಜಿ, ಪೆರಡದೊಟ್ಟಿಗೆ ಕಿನ್ನಿ, ಈ ರೀತಿಯ ಕೋವಿಡ್ ಪಾಡೊಂದು ಬೈದೆ. ಇದ ಮುಟ್ಟ ರಕ್ಷಣೆ ಮಲ್ತೊಂಬೈದೆ. ಅಜಾದ ಪಳಗ ನನ್ನ ಸ್ವಾಮಿ ಅಮ್ಮೆಯಿಂದ ಬಾಕಿಲ್ಡು ಸ್ವಾಮಿನ ಅಪ್ಪನೇನು ಪಡೆತೊಂದು ಸೋನಾಥ ದೇವರ ಚಿತ್ತನ್ನು ತಿಳಿಪೊಂದು, ನಾಗದೇವರ ಚಿತ್ತನ್ನು ತಿಳಿಪೊಂದು, ನನ್ನ ವಾಸ ಸಂಸಾರದ ಭಕ್ತಿಗ ಕಾಲೋಡಿ ಕೆಬಿಕೊರೊಂದು ಬತ್ತೆ. ಮೆಗ್ಗೇಪಲ ಒಂಜಿ ಕೋವೆದ ಬಂಜಾರು ರಡ್ಡ ಒಂದಿಲಕ ನನ್ನ ಮಾಮಲ್ಲ ಕರಜನೋಡು ದೀದು ಅವಿನ ಮೋಡು ತಲಗೆದು ಸಾಂಕದ ಮಲ್ಲೆ ಮತ್ತೊಂದು ಬತ್ತೆ. ಅದಾದ ಪುನಗ ಕಾಲೋಡಿ ಕರುಮುರುಕುಲು ಇಜ್ಜಿನ್ನಂಡಲ ನಿಕ್ಲೇನೆ ಮೆಗ್ಗೆ ಬಲ ಏನು ಒಂಜೇ ಕೋವೆದ ಬಂಜಾರದ ಲೆಕ್ಕ ಏಕರಾಶಿರುಂತಾದು ಕಾಲೋಡಿಯನ್ನ ಪಡೆಕಲ್ಲ ಕೆಸರಡಿತ್ತನ್ನಲ್ಲ ಎಂಕಲೆಗ್ ಉಂಡುದು ತಿಂದುದ ಅನ್ನಲ್ಲ ಬೊಕ್ಕ ಕತ್ತೊಂದು ಬರ್ಪ ಎಂಕಲ ಅಪ್ಪನ ಸೇವೆ ಕೊರ್ಲಾವಡು ಪಂಡದು ನಿನ್ನ ಹಿರಿಯ ಮಲ್ತನ ಅಂಚಿತ್ತನ ಎಡ್ಡೆವದ ಫಲ ಅತ್ತ ಎನ್ನ. ಅಪಗ ಆ ಪಟ್ಟುಡು ಬೆಚ್ಚ ಶ್ವಾಸ ಬಿಡೊಂದು ಸಂಸಾರ ಈ ಪಟ್ಟುಡು ಬಾರ ಮಗರ್ನಲ್ಲ ಕುರ್ಲೆಗೆ ಕೊಡಿ ಕಟ್ಟೊಂದು ನನ್ನ ಕಾಟ ಕಲ್ಲಾವಾಡು, ಇತ್ತಿಂಚಿತ್ತನ ಕಲ್ಲವಾಡು, ಮಣ್ಣಡಿತ್ತನ ಅಂಚಿತ್ತನ ಮಾಯೊಲೆಗ್ ಪರ್ವಪಾರ್ದು ಕಿಂಚಿತ್ತದ ಒಂಜಿ ರೂಪುಡು ಧೂಪಾರತಿ ಅನ್ನಲ ತಜುಪಾದು ಅಪ್ಪನ ಒಂಜಿ ರೂಪುಡು ಎಂಕಲೆಗ್ ಅನುನಿತ್ಯಲ ಅನುಗ್ರಹ ಬೋಡು ಪನ್ನ ನಂಚಿತ್ತನ ನಿನ್ನ ಹಿರಿಯಾಯಿ ಮಲ್ತನ ಅಂಚಿತ್ತನ ಎಡ್ಡೆವದ ಪಡತ್ತನಿಕಲ್ಲ. ಅಂಜಾದ ಪಳಗೈ ಪತ್ತುಡು ದೆತ್ತ ಕೈಟು ಕೊರಿಯಡಲ ಆ ಕಾಲಡೊಂದು ಬಲತ್ತ ಕೈ ಪಂಡದ ಸ್ವೀಕಾರ ಮಲ್ತೊಂಡೆ. ಅಂಜಾದ ಪುರಗ ಒಂಜಿ ರೂಪಡು ಒಂಜಿ ಮನ್ನಡು ವಾಸಲ್ದಾರ ಮನ್ನಡು ಒಂಜಿ ರೂಪಡು ಬೈಲ ಸವಡ್ಡು ಕೀರ್ತಿ ವರಿಯಡು ಧರ್ಮ ವರಿಯಡು ಪಂಡದು ನಿನ್ನ ಹಿರಿಯ ದೇವರಾಜಿನ ಅದು ಪೋತುಂಡಲ್ಲ. ಕಾಲಡು ಕರು ಮುರುಕುಲೇನು ಮಾತ ಬುಡ್ದು ಪೋಯಣ್ಣಲ್ಲ. ಪೆದ್ದಂಡಪ್ಪೆ ಸಾಂಕಂಡ ಸಮ್ಮಲೇ ಸರಿ ಆಯ್ನ ಅಂಚಿತ್ತನ ಅಪ್ಪೆ ಏರಿ ಕೈ ಬುಡಿಯಾರನಲ್ಲ ಎನ್ನ ಅಪ್ಪೆ ರಕ್ತೇಶ್ವರಿ ಕೈ ಬುಡಾಯಲು ಪನ್ಪುನ ಅಂಚಿತ್ತನ ಕರುಮುರುಕುಲು ಬೆಚ್ಚ ಶ್ವಾಸ ಬುಡೊಂಡೇರು ಮೆಕ್ಕೆ ಬಲಾನೆ ಇದಕ್ಲೇನು ಕೊಮ್ಮು ಕೊಮ್ಮು ತಾಂಟಂದ ಲೆಕ್ಕ ಮೋನೆ ಮೋನೆ ಪಂಕಂದ ಲೆಕ್ಕ ಒಂಜಪ್ಪೆ ಜೋಕಲ್ ಲೆಕ್ಕ ಬದುಕಾದು ಕೂಡಾದು ನಂಚಿತ್ತನ ಮಣ್ಣಂತಂದು ಆ ಮನ್ನಡ ಒಂಜಿರ ಪಡು ಚ್ಯುತಿ ಬರಲ್ಲ ಲೆಕ್ಕನೆ ನನ್ನ ಪೆತ್ತಂಡಪ್ಪ ಸಾಂಕಂಡ ಸಮ್ಮಲೇ ಸರಿ ಆಯ್ನ ಅಂಚಿತ್ತನ ದೈವರಾಜ ಗುಳಿಗೆಲ ಅಪ್ಪ ರಕ್ತೇಶ್ವರನಲ್ಲಿ ಕಿರಣಿ ಕಾಸ್ತೊಂದು ಬರ್ತದೆ. ಅನಾದಿ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಪ್ರಕಾರವಾದ ನನ್ನ ಮಾಮಲ್ಲವಾಯಿನ ಚಿತ್ತನ ಒಂಜಿರೊಪ್ಪಡು ಬಿತ್ತಂಡ ಬುಳೆಕಾವಡು ಅಂಚನೆ ಮಾಧವನ ಅಂಚಿತ್ತನ ಏರುಕಾವಡು ಅಂಚನೆ ಎಂಕಲ ಬುಳೆಸಾಲೆ ಭಾಗ್ಯಗಾವಡು ಬರ್ಪುನಂಚಿತ್ತನ ದುರಿತತ್ತ ನನ್ನ ಮಾಯುಡು ಪರಿಹಾರ ಮಲ್ತು ಕೊರ್ಲೆ ಸತ್ಯಲ ಪನ್ಪುಡಂಚಿತ್ತನ ನಿನ್ನ ಹಿರಿಯಾಯಿ ಮಲ್ತನಂಚಿತ್ತನ ಕಟ್ಟಂದು ಅಂಜಾದಪ್ಪನಗೆ ಈ ಪರ್ತುಡು ದೈವಲಿಗೆ ನರ್ತನ ಸೇವೆ ಕೊರಡು ಗುಡಿಮಾಡ ಕಟ್ಟವಡು ಭ್ರಷ್ಟ ಚಿಂತನೆ ಆವಡು ಪನ್ಪುಡಂಚಿತ್ತನ ಲೆಕ್ಕಾಚಾರನ ಆಚಾವಡ್ಡ ಪನ್ಪಾದು ಆನೇರ್ದೈನೆ ಮುಟ್ಟಗಲ ಒಂಜಿರೊಪ್ಪಡು ಮನೇಮ ಪಂಚಪರ್ವಗು ಎಡೆ ಮಲ್ಪ ಒಂದು ಈ ಜೋಕುಲು ವಾಲಲಿಗೆಲ ಹಿರಿಯಾಯ ದೇವರ ಆದಿನಾದ ಬೋತೆನ್ನಂಡಲ ನನ ಮಾಮಲ್ಲ ವಾಯ್ನಂಚಿತ್ತನ ಅಪ್ಪೆಗ್ ಕೊಂಡ ಆಟೋಡು ಬಾಮಿತ್ತೊನ್ನೋಡು ನನ್ನ ಹಿರಿಯಾರ ನೆನಪುಗಬೋಡಾದು ಅಪ್ಪೇನ ಪತ್ತೊಂದು ಮೆಕ್ಕೆ ಬಲವೇನ ಪತ್ತೊಂದು ಸಂಸಾರ ಪುಲ್ಯಾಡಿಗಳು ಜೋಕುಲೇನು ಮಾತ ಪತ್ತೊಂದು ಧರ್ಮಾನ ಚಾವಡ್ಡ ಒಂಜಿಕೊಂಡ ಪೇರು ಕೊರಡು ಅಪ್ಪೆಗ್ ಅಪ್ಪನ ಮಾಮದ ಪರ್ಲತ್ತು ಮಾಡು ಅಪ್ಪೆ ದತ್ತ ಕೈಟು ಸಿರಿಮೇಲೆ ಕೊರ್ದು ಬಲತ ಸಿರಿಮೇಲೆ ಕೊರುವಲು ದತ್ತ ವೈಟ್ ಕುಲ್ಲಾದು ಬಲತ ಸಿರಿಮೇಲೆ ಇಂಟ ಕೊರುವಲ ಅಂಚನೇ ಈ ಪರ್ತುಡು ಜೋಗ ದತ್ತ ಬತ್ತದು ಒಂಜಿಕೊಂಡ ಪೇರು ಪಡ್ದು ಪೋವಲು ಏಕೈಕದ ಆ ಕಾಲೋಡು ಮಲ್ತನಂಚಿತ್ತನ ಕಟ್ಟು ಚಿತ್ರ ಬಾಸಿಲ್ದಾರೇನು ನೂರು ಪಾಲೇನು ಸಿಂಹಾಸ್ಥಾನದ ಕಟ್ಟಡಿ ಕುಲ್ಲಾದು ನನ್ನ ಬೆರಿಬಾರ್ದು ಈ ಮಣ್ಣಿಗೆ ಬಂಜಿಬಾರ್ದು ಪುಗ್ಗೊಂಡೆ ಬಂಜಿಬಾರ್ದು ಪುಗ್ಗುದು ಸಂಸಾರಡು ಒಂಜಿ ರೂಪುಡು ಏಕಸ್ಥಿರ ಮಲ್ಪಾದು ಕರ್ಣಕಾಲುಡು ಕೊಡ್ತುನಂಚಿತ್ರ ಭಾಷೆ ಈ ಕಾಲವರ ಮುಟ್ಟಗಲ ಧರ್ಮಾದ ಚಾವಟ್ಟು ನೆಲಕ್ಕೆ ಪಾದು ತೋಜಾದು ಕೊಟ್ಟೆ ಧರ್ಮ ಗುಂಜಿ ಅಧರ್ಮ ಒಂದು ಲೆಕ್ಕ ಚ್ಯುತಿ ಬರಲೆಕ್ಕ ಸತ್ಯದ ಮುಟ್ಟುಡು ತಂದು ಸಾಯದ ಗಂಧನು ಕೊಡುದು ಧರ್ಮದ ವಾಕ್ಯರು ಕೊಡುದು ಕೋಡೆಗೆಂಕೆಲ್ಲಪ್ಪೆ ಕಾಪಾಡೋಲ್ಲ ನನದ ಮಗಳ ಬಂಜಿರ ಪಡಾನ ಬಾಕಿಲ್ಲ ಜತ್ರದ ಪೋನಗ ಅಕಲಕಲ ಇಲ್ಲು ಮಳಸಾಂದ ಒಂದೊಂದು ಗ್ರಾಮಕ್ಕೆ ಬರ್ಪುನಂಚಿತ್ರ ಅನಿವಾರ್ಯ ದುಡಿತೇನೆ ಪರಿಹಾರ ಮಲ್ಪಾದು ಕೊಡ್ದು ಅಪ್ಪೆಗ ಕೋಡೆಗೆ ಕಾತೊಂದಲ್ಲ ನನ್ನ ದುಂಬುಗಳ ಕಾಪಲು ಪನ್ಪುನಂಚಿತ್ರ ಭಕ್ತಿ ಜೀವಿತ ಎಂಚ ಕಾಲದ ಪೇರು ಸಂತೋಷೋಡು ಕೊರ್ಪಿನತ್ತೆ ಅವಳು ಮಯ ಬಂಡಾರೋಗ್ಯ ನಡಿಕೆಲ್ಲ ಕೈಟ್ ಪೇರೊಳಕಣ್ಣ ಮಲ್ಲತ್ತು ಸಂಸಾರ ನಾನಿರ್ತೀನಿ ಮುಟ್ಟಗಲ ಈ ಧರ್ಮದ ಚಾವಟ್ಟೆ ಪೇರ್ದಲಕ ನನ್ನ ರಾಜ್ಯಡೊಂದೊಂಜಿ ಗ್ರಾಮಡು ಪೇರ್ದಲಕ ಜೋಕುಲು ಬಾಲೆಡು ಬತ್ತಿನ ಇಲ್ಲು ಮನಸ್ಸಾನ ಬಡಾ ಒಂಜಿ ರೂಪಡು ಕೂಡು ಕುಟುಂಬ ಇತ್ತು ನನ್ನ ಅಪ್ಪನಿಗೆ. ಸರಿಸಮಾನತೆವಾದ ಒಂಜಿ ರೂಪುಡು ಮಾಯಾ ರೂಪುಡು ಬತ್ತದು ನನ ಈ ಪಡ್ತು ಅಕ್ಲೇನು ಅಕಲ ಕಷ್ಟನು ಮಾತ ಪರಿಹಾರ ಮಲ್ತದ ನಾಲು ನನ ಮಿತ್ತಗರ ಒಂಜಿ ರೂಪಡು ಮಾತೆರ್ನಲ ಪೇರೆ ಪನ್ಪುಡಂಚುತ್ತನ ಸ್ವೀಕಾರ ಮಲ್ತೊಂದು ಪೇರ್ದಲ್ಲಕ್ಕಂತನ ರಾಜ್ಯ ಅಂದ ಪನ್ಪಾದು ಮಾಯೆಂಚ ಮಟ್ಟೆಲ ಸಂಪಾಯನ ಇಡೀ ಕುಲಾಕೋಟಿ ಕುಟುಂಬ ಸಂಸಾರನ ಪೇರ್ದಲಕ ದೀದು ಕಾತೊಂದು ಬಲ ರಕ್ಷಣೆ ಮಲ್ಪುಲ ಪನ್ಪುಡಂಚುತ್ತನ ಅಧಿಪತ್ತನಿಕಲ್ಲ ಅವಾವ ಯಾರು ಪೇರ್ ಪೇರ್ತೆ ಸಂಪಾಯನ ಕಣೆ ನಿಖಲೆಲ್ಲ ನಿಖಲ ಇಲ್ಲ ಮಾಡಸ್ತಾನನ್ನ ಮಲ್ಪುನಂಚಿತ್ತನ ಉದ್ದೇಣ ಅವಡು ಮಲ್ಪುನಂಚಿತ್ತನ ಕರ್ತವ್ಯ ಒಳ್ಳೆ ಸಂಸಾರದ ಮುಕ್ಕದ ಮುಕ್ತೇಶನಕ್ಕೆ ಚಿಲ್ಲ ಕರೆ ಮನೆ ಕೊಯ್ತಕೊಂಡ ಕಾದಿ ದೋಷ ಬರಲ್ಲಕ ನನ್ನ ಪಣ್ಣ ಸಂಸಾರದ ನೆಕ್ಲೆಗೆ ಲಗ್ನ ಅವನ ಲಗ್ನ ಕಾರ್ಯ ಅವು ತಪ್ಪುನಗ ಒಂಜಿರೋ ಪಡ ಕಷ್ಟಡಿತ್ತನಂಚಿತ್ತನ ಮಾನವೇರು ನನಗುಂದೊಂಜಿ ಗ್ರಾಮಡು ಬರ್ತದೆ ಎಂಕೆಲ್ಲ ಗುಂಡದ ಎದುರು ಸ್ವಾಮಿ ಅಪ್ಪ ಸರ್ವ ಕಷ್ಟನ್ನ ಪರಿಹಾರ ಮಲ್ಪಲ ಗೋಡೆಗೆಲ್ಲೆತ್ತು ನಡೆ ಒಂಜಿ ರಡ್ಡು ಒಂದು ಮಾಯಂಚಾಕೆಲ್ಲ ಕಷ್ಟಡು ಪರಿಹಾರ ಜನ ಈ ಧರ್ಮದ ಚಾವಟ್ಟೆ ಬೇರೆ ಕರ್ದು ಪಿಚ್ಚಿಂದು ಪೋನಗ ವೈದ್ಯ ಕಷ್ಟಡ ಆಪತ್ತು ಗಂಡ ಆಂಧ್ರ ಪರಿಹಾರ ಮಲ್ಪ ಅದು ಕೊಡ್ದು ಧರ್ಮವರಿಟಿಗೆ ಸತ್ಯ ಉಂಟಿಗೆ ನ್ಯಾಯ ಉಂಟಿಗೆ ಮಲ್ಪ ಅದು ಕೊಡ್ತು ನಮ್ಮಲ್ಲಿ ಆಯ್ತು ಬಗಾರವ ಮುಕ್ಕಾಲ್ದೇವಿ ಸಿಟ್ವಾಲ ನಂಬರ್ ಬಲೆ ಮುಟ್ಟುತ್ತಿದ್ದೆ ಮಾತ ಇದ್ದಲೆ ಕೈನ ಮುಟ್ಲೆ ಕೈನ ಕೈ ಮುಟ್ಲೆ ಮುಟ್ಲೆ. ಪಶು ಸಂಸಾರ ಸಂತೋಷದ ಬೇರತ್ತ ಆವಡೆ ಏರುಮಲ್ತನ ಭಾಗ್ಯನ ಏರುಮಲ್ತನ ಪುಣ್ಯನ ನನ್ನ ಏತ ಕಾಲವರ ಮುಟ್ಟಗೆ ಉಂಡ ನನ್ನ ಮಾಯೆಯಾನೆ ಒಂದು ಧರ್ಮದ ಚಾವಡ್ಡು ಈ ಕೋವೆದ ಒಂಜಿ ಕೋವೆದ ಬಂಗಾರದ ಕೈಟ್ ಸೂರ್ಯಚಂದ್ರ ಆದಿ ಕಾಲ ಮುಟ್ಟಗೆ ಎಂಚೆಂಚ ಗೆತೋನ್ವೇನಾ ಪಂಡದ ಲೆಕ್ಕಾಚಾರ ಮಾನವೆರೆಗೆ ನಿಖಿಲೆಗೆ ತಿಕ್ಕಾಂದೆ ಅವಡೇ ಈ ಪೊರ್ತುಡು ಒಂಜಿರೋಪುಡು ಸ್ವಾಮಿ ಸೋಮನಾಥ ದೇವರ ಮಲ್ಲ ನಾಗದೇವರ ಚಿತ್ತಮಲ್ಲ ದಾದನ ವಾಸು ಸಂಸಾರದ ನಿನ್ನ ಹಿರಿಯಾಯಿ ಮಲ್ತು ನನ್ನ ಚಿತ್ತನ ಎಡ್ಡೆವುದ ಫಲಮಲ್ಲ ಅಪಗ ಇಂದ್ರಗು ಬುಟ್ಟು ನನ್ನ ಚಿತ್ತನ ಜೋಕುಲು ಬಾಲೇನು ಕರುಮುರುಕುಲೇನು ಒರಿಪಾದು ಪೋತೇಡಲ್ಲ ಹಾಯ ಮಲ್ತು ನನ್ನ ಚಿತ್ತನ ಧರ್ಮಾಧರ್ಮದ ಪುಣ್ಯದ ಫಲ ಒಂದು. ಅಪಗ ಬಯಕಂಡ ತಿಕ್ಕುಜಿ ಬಗೆಯಿಂದ ತಪ್ಪುಜಿ ಪನ್ಪುಣನ್ ಚಿತ್ತನ ಲೆಕ್ಕಾಚಾರದ ಪ್ರಕಾರವಾದ ದಾದನ ಒಂಜಿ ರೂಪುಡು ಅಪ್ಪೆನು ಕಲಜಪಡಾದ ಒಂಜಿ ರೂಪುಡು ಧರ್ಮಾದ ಚಾವಡಿಗೆ ಬರಡನ್ನಂಡ ಕ್ಷಣ ತತ್ತನ್ನಂಡಲ ಒಂಜಿ ರೂಪುಡು ಗಳಿಗೆ ತತ್ತನ್ನಂಡ ಗುಳಿಗೆ ಬುಡ ಎಂದು ಪನ್ನಕ ಮಾಯಣ ಒಂಜಿ ರೂಪುಡು ವಾವಾರೀತಿನ ಬಾಮಿತ್ತೊಡ್ದು ಬಾಮಿತ್ತದ ಒಂಜಿಕೊಂಡ ಪೇರು ಕೊರಡು ಪೇರ್ದ ಪುಣ್ಯದ ಫಲನು ಧರ್ಮಾದ ಚಾವಡಿಗೆ ಈ ಒಂಜಿ ಕೋಯದ ಬಂಗಾರಿಗೆ ಎತ್ತವಡು ಪನ್ಪುಣ ಲೆಕ್ಕಾಚಾರ ಅಕಂಡ ಎತ್ತನ್ನಂಡಲ ದಾದನಾ ಒಂಜಿ ರೂಪುಡು ನಾಲ್ಕಾರ್ದ ಪಶು ಕಾಡಂದು ತೂಪುಜಿ ಗುಡ್ಡೆಂದು ತೂಪುಜಿ ಬೈಲೆಂದು ತೂಪುಜಿ ಎನ್ನ ವಾಸು ಸಂಸಾರಲ ಕಾಲೋಡು ಕಿದೆಟ್ ಪೆತ್ತೊಲೇನು ಎರ್ಲೇನು ಕಟದ ನಂಚಿತ್ತನ ಮಣ್ಣು ಒಂದು ಅತಾ ಅಂಚಾದಪ್ಪಲಗ ಸಾಗೋಳಿ ಮಲ್ಪುಣಂಚಿತ್ತನ ಮಣ್ಣಾದ ಪೊಣ್ಣಾಂಡಲ ಇನಿಕಲ ಕಟ್ಲೇನು ಬುರ್ತು ಜೇರಾಕುಲು ಅಂಚಾದ ಪುನಗ ನಾಡಂದು ತೂಪುಜಿ ಬೈಲೆಂದು ತೂಪುಜಿ ಮೇದ ಬರ್ಪುಣಂಚಿತ್ತನ ಪೊರ್ತು. ಅಂಚಾದಪ್ಪನಾಗ ಐಟ್ ನೆತ್ತೆರ್ದ ಒಂಜಿ ವಂಶೋಡು ಪುಟ್ಟುನಂಚಿತ್ತನ ಮಾಮಲ್ಲವಾಯಿನಂಚಿತ್ತನ ಪವಿತ್ರವಾಯಿನಂಚಿತ್ತನ ಪೇರು ಅಂಚಾದಪ್ಪನಾಗ ಕದಳಿನ ಪಾಡ್ದಾರು ದೇವರ ಕೊರಂಚಿತ್ತನ ಫಲ ದೇವರ ಭೂಮಿಗೆ ಜಬಡಾದನಂಚಿತ್ತನ ಒಂಜಿ ರೂಪುಡು ಕದಳಿನ ಪಾಡ್ದು ಮಾಯದ ಮಟ್ಟೆಲು ತಂಪು ಮಲ್ಪುಡು ಪನ್ಪುನ ಲೆಕ್ಕ ಆಚಾರ ಐಕ್ ತೀಪೆದ ಸೊತ್ತುನು ಬರಕ್ಸಿದಾರೆ ಮಾಯಂಚ ತೀಪೆಡು ಸಂತೋಷಡು ಮೆರೆ ಒಂದುಂಡ ಕುಲಾಕೋಟಿ ಕುಟುಂಬಲ್ಲ ತೀಪೆದ ಲೆಕ್ಕ ಅಪ್ಪೆ ದಿವಲು ಪನ್ಪುನಂಚಿತ್ತನ ಆಯ್ತ ಒಂಜಿ ಅರ್ಥ ಅಂಚ ಆದಪ್ಪನಾಗ ಯಾನ ಪೇರ್ ಪರ್ಪುಣ ಮಲ್ಲತ್ತು ಧರ್ಮಾದ ಚಾವಡ್ಡು ನನ್ನ ಈ ಕೋವೆದ ಬಂಗಾರು ನನ್ನ ಮಿತ್ತುಗಳ ಕೊಂಬು ಕೊಂಬು ತಾಂಟಂದ ಲೆಕ್ಕ ಮೋನೆ ಮೋನೆ ಪರ್ಕಂದ ಲೆಕ್ಕ ವಾಸ ಸಂಸಾರ ಮಲ್ತನ ಅಂಚಿತ್ತನ ನಿಕಲೇನ ಮೆಗ್ಗೆ ಪಲಾಯನವು ಏಕಸ್ಥಿರ ಮಲ್ಪ ಅದು ಕೊರ್ದು ಐಕೇಂದ್ರ ಪುಟ್ಟಣ ಅಂಚಿತ್ತನ ಶಿಶು ಬಾಲೆಲೇನ ನನ್ನ ಮಿತ್ತುಗಳ ಈ ನನ್ನ ಜಪಡಾದ ಕೊರಂಚಿತ್ತನ ಸ್ವಾಮಿಲ ಮಾಯ ಅಲ್ಲ ನನ್ನ ಮಿತ್ತುಗಳ ಆಕಲೆಗೆ ಏಳಿಗೆದ ಸಾಧಿನ ಒದಗಾದ ಅಪ್ಪೆ ಕೊರುವಲ ಪನ್ಪುಣಂಚಿತ್ತನ ಭಕ್ತಿಡು ಬಲಸದ ನಂಚಿತ್ರ ಪೇರು ಈ ಕಾಲೋಡು ಈ ತತ್ತು ಕರ್ಣ ಕಾಲೋಡ್ಲ ಒಂದೇ ರೀತಿ ಅಪ್ಪನೆ ಕೊಡ್ತೆ ನನ್ನ ಏತ್ ಕಾಲವರ ಮುಟ್ಟಗಲ ಸಂಸಾರದ ಕೈಟು ಧರ್ಮಾದ ಚಾವಡ್ಡು ಬರ್ತದೆ ಪೇರೊಳಕೋಣ ಸ್ವಾಮಿಗಳ ತೀರ್ಥ ಭೂಮಿ ತಾಯಿಗಳ ಮಾಯಗುಲ ಇಂಕ್ಲ ಗೋಚಾರಂಡು ಭಯಮಲ್ಪಡೆ ಸಂತೋಷಡು ಕೊರಂಚುತನ ಪೇರನು ಮಾಯ ಭಂಡಾರಗು ಮಟ್ಟೆಲು ಸ್ವೀಕಾರ ಮಲ್ತಿಲಕನೆ ನನ್ನ ನಾಗಗ ಮಾಯ್ತನ್ನಲ್ಲ ದೇವೇರು ತನುವಾ ಪೇರು ಪನ್ಪುಣ ಲೆಕ್ಕಾಚಾರ ಮಾಯದ ಒಂಜಿ ರೂಪಡು ಶರೀರೋಗ ಮೈತೊಂದುಲ್ಲಾರು ಮಾಯ ತನುವಾದ ನೆತ್ತ ಕಾಲಪೋಡಲ್ಲ ಪಡಿನ ದೇವೇರ್ಲ ಸತ್ಯೊಲ್ಲ ಈ ಮನ್ನಡು ನಿಗಲ ಹಿರಿಯೇ ಮಲ್ತನ ಅಂಚಿತ್ತನ ಎಡ್ಡೋದ ಪಲೋಡದಾತ್ರ ಸಂಸಾರಗಳ ಅಂಚನೆ ಇಡೀ ಒಂಜಿ ರಾಜ್ಯಗಳ ಈ ಮಣ್ಣುಗಳ ಗ್ರಾಮಗಳ ಪೇರ್ದಲೆಕ ನಿಕ್ಲೇನು ರಕ್ಷಣೆ ಮಲ್ತೊಂದು ಕಾಪಾಡದು ಬರ್ಪೆ ಪೇರುಳಕೊಣೆ ಪೇರುಳಕೊಣೆ ಸಟೋಲ ಪೇರುಳಕೊಣೆ ಸಂಸಾರ ಸಂಸಾರ ಪೇರುಳಕೊಣೆ ಸಂಸಾರ ದುಃಖ ಮಲ್ಪಡ ಭಯ ಮಲ್ಪಡ ನಾನಿಗೆ ಮಾಯದ ಪರಗಂಡು ಇದು ಈ ಜೋಪನ ಬಾಲನ ರಕ್ಷಣೆ ಮಲ್ತದೆ ಕೋಡೆಗೆ ಅಂತ ಅನ್ನಮೂರಿ ಮಾಯಲ ಜಿಟಿಗೆ ಜಿಟಿಗೆ ಕಡೆ ಸರಿ ಇಲ್ಲಿ ಬೇಜಾರು ಅವಡೆ ಎಂಚ ತಂತಿರ್ದಾರ್ನ ಎದುರುಡು ನೇನು ತೀರ್ಮಾನ ಮಲ್ತೊನ್ನ ಅತ್ತ ಈ ಮನ್ನಡೇನ ಬೂಲೆ ಪತ್ತೊಂಡ ಆ ಮನ್ನಡು ತಂತಿರ್ದಾರ್ನ ಎದುರುಡು ನೆತ್ತ ಬಗ್ಗೆ ವಿಚಾರ ಮಲ್ತೊಂದು ಬೂಲೆ ಪತ್ತೊನ ಅತ್ತ ಮೂಲಿತ ಪೇರ್ ಪರ್ನಲೆ ಕೊಡು ಪ್ರಸಾದ ಪತ್ತದ ಬೊಕ್ಕ ತೀರ್ಮಾನ ಮಲ್ತೊಂದು ಆವತ್ತ ತಂತಿರ್ದಾರ್ನ ಎದುರುಡು ನನ್ನ ಅರೆಗೊಂಜಿ ಕೇಂಡಿಜಾರೆ ಪಂಡದ ಅಪವಾದ ನಿಕುಲ್ಲ ಪೂರ್ಣ ಬೊಡ್ಚಿ ಅನ್ನ ಪೂರ್ಣ ಬೊಡ್ಚಿ ಅಲ್ಲ ಕತ್ತ ಪುನಃ ಸಂಸಾರ ಸರ್ ಪುನಃ ಸಂಸಾರ ಒಟ್ಟಿಗೆ ವಾಸ ಸಂಸಾರ ಅವಡೆ ಮೆಗ್ಗೆ ಪಲೈ ಚಟ್ವಾಲ ಸಂಸಾರ ಸರ್ವೇರ್ಲಂದು ಧರ್ಮಾದ ಚಾವಡಿಗೆ ಬತ್ತದು ಒಂಜಿಕೊಂಡೆ ಪೇರುಗಳಕ್ಕೊಂದು ಕರ್ಣಕಾಲಡು ಕೊರ್ತು ನಂಚಿತ್ತನ ಭಾಷೆನೇ ಈ ಕಾಲವರ ಮುಟ್ಟಗಿಲ್ಲ ನೆಗಪಾಯ ಮಲ್ಪಾಯ ನಡೆಪಡಾಯ ಅಪಗ ದಾದನಾ ಒಂಜಿ ರೂಪುಡು ಕಾಲೋಡು ಒಂಜಿ ರೂಪುಡು ಸಂದರ್ಭ ಪ್ರಕಾರವಾದ ಎಂಕಲ್ನ ಕೈಟ್ ವ್ಯತ್ಯಾಸಗಳು ಆದು ಪೆರೆ ಅವು ಹಿರಿಯಾಕನ ಕಾಲೋಡು ಬತ್ತಿನ ಈ ಕಾಲವರ ಮುಟ್ಟಾಗಿಲ್ಲ ವ್ಯತ್ಯಾಸ ಇತ್ತನಲ್ಲಪ್ಪ ಸಂದು ಪತ್ತಡ ತಪ್ಪು ಪತ್ತಡ ಎಂಕುಲು ಜೋಕುಲು ಬಾಲೆಲು ಎಂಕುಲು ಹಿಡ್ದು ಸಾವಿರಾರು ಬಗೆತ್ತ ಹೆಚ್ಚಿ ಕಡಿಮೆ ಲೋಪ ದೋಷ ಕೈ ತಪ್ಪು ಬಾಯಿ ತಪ್ಪಿತ್ತು ನನ್ನಲ್ಲ ಕ್ಷಮಾಪಣೆ ಮಲ್ತೊಂದು ನನ್ನ ಮಿತ್ತಿಗೆ ಪೇರು ಪಡೆದು ಪಿರಪಿಜಿರ್ದು ಪೋಪುನಂಚಿತ್ತನ ಪೊರ್ತುಡು ಧರ್ಮಾದ ಚಾವಡಿಗೆ ಕೊರ್ಪುನಂಚಿತ್ತನ ಮೂಲ ಪ್ರಸಾದ ಆ ಮೂಲ ಪ್ರಸಾದಗೂ ತ್ಯಾಮಾನ ಬರಲಕನೆ ಅನ್ನದ ಕೋಟೆಗೆ ಅಮೂರ್ತದ ಫಡಿಕ್ ತತ್ವಾರ ಬರಲಕನೆ ಪ್ರತಿ ಒಂಜಿ ಮಾನವರದ ಬತ್ತಿನ ಒಂಜಿ ರೂಪುಡು ಉಜ್ಜಪ್ರಾಯದ ನರಮಾನಿಯರು ಮುಟ್ಟಾಗ್ಲ ಈ ಧರ್ಮಾದ ಚಾವಡಿ ಬತ್ತನ್ನಂಡ ಅಗೊಲ್ಲಿದ ಬಾಯಿನ ದೆಪ್ಪದ ಅಕ್ಷಯ ಪಾತ್ರ ಅಂದ ಪನ್ಪಾದ ತೆಲಿಯಾಗಂಜ ಪರ್ಪಾದ ಪೇರಡು ಒಂಜಿ ರೂಪುಡು ಉನ್ಪಾದ ಅಲಿಟು ಮೋಂದೆಕ್ಕಾದ ಕೋಡೆಗೆಂಚ ಮೆರಪಾದ ನನಮಿತ್ತಗಿಲ ಒಂಜಿ ರೂಪುಡು ಧರ್ಮಾದ ಚಾವಡಿದ ಕೀರ್ತಿ ನೋರಿಪಾದ ಅಕುಲು ಅಕುಲು ಜೋಕುಲು ಬಾಲಿಲ್ ದಾದ ಮಾತ ಮನಸ್ಸು ಅವತ್ತಂದೇ ಈ ಪೊರ್ತುಡು ವಾಸು ಸಂಸಾರದ ಮೆಗ್ಗೆ ಬಲ ನಿಕುಲು ದಾದ ದಾದ ಅಪೇಕ್ಷೆ ನೀವು ಒಂದು ವೈದಾರ ನಿಖಿಲ್ ನಿಖಿಲ ಜೋಕುಲು ಬಾಲೇಲು ಪೊಣ್ಣ ಸಂಸಾರದ ಬತ್ತಿನ ಅಂಚನೆ ತೊಟಿಲ್ದ ಬಾಲೇಡ್ದ ಬತ್ತಿನ ಉಜ್ಜಪ್ರಾಯ ನರಮಾನಿಯರು ಮುಟ್ಟ ರಡ್ಡು ಕಾರದ ನಾಲ್ಕು ಕಾರದ ನಡೆ ಮುಟ್ಟಾಗಲ ಅಕ್ಷಯ ಪಾತ್ರ ಅದು ಮೆರಪಾದ ರಕ್ತೇಶ್ವರಿಯಪ್ಪ ಈ ಪೊರ್ತುಡು ನುಡಿಕೋರಿನಂದಿಗೆ ಸಕಲ ಕಷ್ಟನ್ನ ಮಾಡ ಪರಿಹಾರ ಮಲ್ಪ ಆದ್ಕೊಡ್ದು ಮನಸ್ಸ ಇಷ್ಟಾರ್ಥ ನಡಪಡ ಆದ್ಕೊಡ್ದು ದೈವ ದೇವರು ಸದಾವರ ಕಾಲ ಮುಟ್ಟಗಿಲ್ಲ ಜಡೆದೆರ್ತರಿಗೆ ಜಡೆ ದೆರ್ತಿ ನೆಡ್ದೋಕೆಂಗ್ಲೆ ಸುಯಿಂತದ ಜೇರಿಗೆ ಕೊಡತದ ಜೇರಿಗೆ ಆಯ್ತಾ ನಿರಳಿನ ರಕ್ತೇಶ್ವರಿಯಪ್ಪ ಪಟ್ಟಾಳಿಗೆ ಅಂತ ರಕ್ಷಣೆ ಮುತ್ತೈದರು ಪೊನ್ನ ಸಂಸಾರ ಬಲ್ತ ಕಾರ್ದಿ ಉಲೈಪಾಟ ದೀದು ರಪ್ಪ ಬರೋದು ದೇವರು ದೀದು ಪುಡಾಡಿದು ಸಂಸಾರ ಅಗೊಳಿದ ಬಾಯಿದಪ್ಪ ಅದು ಅಕ್ಷಯ ಪಾತ್ರ ಅದು ಮೆರಪಾವ ಚಾವಡಿನ ಸನ್ನಿಧಿನ ಎಡ್ಡಮಲ್ಪ ಸಂಸಾರನ ಎಡ್ಡಮಲ್ಪ ಉದ್ಧಾರ ಮಲ್ತದ ಇನ್ನಿಡಿದ ಒಕ್ಕ ಬರ್ಪಿ ಕಷ್ಟ ಆಪತ್ತು ಗಂಡ ಅಂತ ಸಾರಿ ಮಲ್ಪ ಆದುಕೊಡ್ದು ಧರ್ಮವರಿ ಪಾದು ಸತ್ಯನಗ ಪಾದು ಕೊಡ್ದು ಅಪ್ಪೆ ಕಾತೊಂಡು ನನಗೆ ಪಾದು ಕೊಡ್ದು ಚಾವಡಿಗೆ ದೋಷ ಮಾಡಿದ ಅವಳೆ ಇರ್ನ ಭಕ್ತಿಗೆ ಮೆಚ್ಚೆ ಮಣ್ಣಿಗೆ ಮೆಚ್ಚೆ ಎನ್ನ ವಾಸು ಸಂಸಾರದ ಭಕ್ತಿಗೆ ಒಲಿಯೆ ದಾದನಾಯಿರಣ ಸಿಂಹಸ್ಥಾನದ ಕಟ್ಟೆಡು ಕುಲ್ಲಾದು ವಿಶ್ರಾಂತಿ ಕಳೆಯಲೆ ಆಯಾಸನು ಒಂಜಿ ರೂಪುಡು ವಿಶೇಷವಾದ ಒಂಜಿ ರೂಪುಡು ದಾದಾಂಡಲ ವ್ಯತ್ಯಾಸలు ಇತ್ತನ್ನಂಡ ನಿಖಿಲೆಗೆ ಬೋಡಾಪನಂಚಿತ್ತನ ಧರ್ಮದ ಬಲು ಭಾಷೆಯನ್ನು ಪಂಡೊಂದು ಯಾನು ವಾಸು ಸಂಸಾರದ ಧರ್ಮಾದ ಚಾವಡಿಗೆ ಪೊಗ್ಗೊಂಡೆ ಅಕಲೇನು ಕೂಡು ಕುಟುಂಬವನ್ನು ಏಕರಾಶಿ ಮಲ್ಪವಂಡೆ ಮೆಗ್ಗೆ ಪಲೆ ಅಪ್ಪೆ ಜೋಕುಲು ತಗೆ ತಂಗಡಿ ತಮ್ಮಲೆ ಅರುವತ್ತೆ ಕುಲಾಕೋಟಿ ಬಂಧು ಬಾಂಧವ್ಯರು ಜೋಕುಲಡಿಕಲಿಡಿದ ಬತ್ತಿನ ಸಂಸಾರದ ಅಕಲೇನು ಅಪ್ಪೈನಲ್ಲಿ ತೊಟ್ಟಿಲ್ಡ ಪಾಡ್ದು ಮಾನಾದ ಜೋಗುದು ಅರಸದು ಮಲ್ಲ ಮಲ್ತದು ತಾಂಕದು ಎದೆತ್ತ ಸಿರಿಮಿರನು ಕುರ್ದು ಮಾನವೆರಣಿಗೆ ನಿಖಿಲೇನು ಎಂಚ ಮಲ್ಲ ಮಲ್ಪಾದಿರಾ ಅವೇ ರೀತಿ ಮಾಯದಪ್ಪೆಲ್ಲ ಅಕಲಕೈಟು ಒಂಜಿಕೊಂಡೆ ಪೇರನು ಈ ಕಾಲೋಡು ಸಂತೋಷ ಮಲ್ತು ಮನಪೂರಕ ಸ್ವೀಕಾರ ಮಲ್ತದು ಧರ್ಮದ ವಾಕ್ಯ ಕೊಡ್ದು ಪರಿಮಾಲದ ಮೂಲ ಪ್ರಸಾದ ಕೊರ್ದು ಯಾನುಲ್ಲೆ ಪಂಡದು ಎದೆ ತಟದ ಭಾಷೆನೆ ಕೊರಿಯೆ ಅಂಚಾದ ಪುನಗ ಈ ಪೊರ್ತುಡು ವೇಳ್ಯಣ ವೇಳ್ಯ ಮಲ್ಪುಜಿ ರಾಜ್ಯಗು ಬೋಡ್ ಬೋಡಾಪನಂಚಿತ್ತನ ಇರೆಗ್ ಕುರ್ಪ ಅಂಚೆನೆ ಬಟ್ಟಾಲ್ದ ಗಂಧ ಜಾಗ ಜಾಗ ಪತ್ತು ಕೈತ ಸೂಡಿದ ಬೂಲ್ಯ ಒಂದೇನು ಮಾತ ಲೆಕ್ಕಾಚಾರಣೆ ಯಾನು ಕೇಣಿಯರ್ಲಂಡು ಅಂಚಾದ ಪುನಗ ರಾಜಂಗ ನೋಡು ಅವನಿಗೆ ಅವಂದೇ ಅಂಚತ್ತೆ ಆವಡ್ಸೆ ಬರಲೇಕನೆ ರಕ್ತೇಶ್ವರಿ ಅಪ್ಪ ಕಾತಂದು